ಕನ್ನಡ ತೋಜುಂಡೆ ಇಂಕ್ ಇದು ಫಸ್ಟ್ ಟೈಮ್ ನಾನು ಥಿಯರ್ ಬರ್ತಾರದೆ ಏನು ಓಡ್ರಸ್ ಬರ್ದಿತ್ತು ನಾನು ಎಂದು ನಂಚಿತ್ತು ನನ್ನ ಪುಣ್ಣ ಮೂಲೆಯನ್ನು ಅಡ್ಡ ಏರ್ಲ ಬೇತಕ್ಕಲ ಬಗ್ಗೆ ಮಸ್ತ್ ಕೀಳಾದ ಪಾತೆ ರೊಚ್ಚಿ ಯಾನಲ್ಲ ಎಡ್ಡೆ ಟಾಪಿಕ್ ಇಡುವ ನೀರು ದಂಡು ಕೂತಾಂತರ ಅನ್ಪಿರಲ್ಪ ಸೈಡ್ ಹುಡುಗರು ಒವ್ವೇ ಒಂಜಿ ಪೊಣ್ಣಾವಾಡು ಪೊಣ್ಣೊಚ್ಚಿದು ಕೊರ್ನಾಗ ಬುಲಿಪ್ಪೇರು ಇರಕ್ಕೆ ಫಸ್ಟ್ ಏನಂತೂ ನಾಗ ಎಂಚ ಇಷ್ಟ ಆಯ್ನಿ ನಾಚಿಗೆ ಮಲ್ಪೊಜ್ಜಿ ಬನ್ನೆ ನಮ್ಮ ಮದಿಮೆಗ್ 4 ದಿನ ಒಪ್ಪುನಾಗ ನಮ್ಮ ಲಾಕ್ಡೌನ್ ರಿಲೀಸ್ ಮಂತಿನಕ್ಲಿ ದಾಪಂಡ ಎಲ್ಲ ನಮಕ್ಲ ಜೋಕುಲಿಪ್ಪ ಅವು ತಿರ್ಗದು ನಮಕ್ ಮುಟ್ಟರ್ಲ ಯಾವ ದಾಯಿಗ ಮಾತ್ರ ಲಾಕ್ಡೌನ್ ಮದಿಮೆ ಆತಜರ ಕಮ್ಮಿ ಖರ್ಚಿನ ಮದಿಮೆ ಆಪುಜ ಫಸ್ಟ್ ಏರಿ ಎಂಕ್ಲೆನ ನೆಗೆಟಿವ್ ಪಾತಿರ್ದಾರ ಎಂಕ್ಲೆಗ್ ಅಕ್ಕಲೆ ಎಂಕಲ್ನ ಫಂಕ್ಷನ್ ಅಂತುದು ಆಂಡ ಫಂಕ್ಷನ್ ಇಂಚ ಓಡಿಯ ಇಂಚ ಮನ್ಪೋಡಿಯ ಪಂದ್ ಪ್ರತಿ ಒರಿಲ ಪುಗರ್ದೇರು ಮಣಿ ಈ ವಿಡಿಯೋ ತೋರ ಯಾನ್ ಏತು ಟೆನ್ಷನ್ ಅನುಭವಿಸದೆ ಬಂದು ಗುಂಡಿಗೆ ಆತಿ ಇತ್ತಿನ ಇದನ್ನದು ಕಣ್ಣು ಮಾಯ ನಮಸ್ಕಾರ ಮಾತ್ರಿಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತ್ರಿಗಳ ಸ್ವಾಗತ ಇನ್ನಿ ಯಂಕ್ ಮಸ್ತ್ ಖುಷಿತ ದಿನ ದಾಯಪಂಡ ಯಾನ್ ಮುರನಿ ಒಂಜಿ ವಿಡಿಯೋ ಶೇರ್ ಮಂತಿದ್ದ ನಿಕ್ಲ ಒಟ್ಟಿಗೆ ಎನ್ನ ಮ್ಯಾರೇಜ್ ಸ್ಟೋರಿದ ಬಗ್ಗೆ ಅವು ಮಸ್ತ್ ಎಡ್ಡ ವ್ಯೂಸ್ ಪೋತುಂಡು ಅಂಚನೆ ಮಸ್ತ್ ಎಡ್ಡ ಕಮೆಂಟ್ಸ್ ಎಲ್ಲ ಬೈತುಂಡು ಯಾನ್ ಕನ ಮನಸ್ಸಿಟ್ಟು ಏನದಿತ್ತಜಿ ಈ ವಿಡಿಯೋ ಆತ್ಬೇಕ ಜನಕ್ಲಿಗೆ ರೀಚ್ ಆಪುಂಡು ಅತ್ತಂಡ ಈ ವಿಡಿಯೋದ ಬಗ್ಗೆ ಎಡ್ಡ ನಿಕ್ಲಿ ಕಮೆಂಟ್ಸ್ ಮನ್ಪೋರ್ ಬಂದು ಯಾನ್ ನಿಜವಾದ್ಲ ಏನದಿತ್ತಜಿ ಯಾನ್ ನಿಜವಾದ ಆ ವಿಡಿಯೋ ಮಂತುಂಡದೆ 3 days ಆದಿತ್ತುಂಡು ಯಾನ್ ಅಪ್ಲೋಡ್ ಮನ್ಪರೆ ಯಾನ್ ಬೋಡಾ ಬೊಡ್ಚ ಅಂಚನೆ ಏನೊಂದಿತ್ತೆ ಪಂಡ ಯಾನ್ ಇತ್ತು ಅಪ್ಲೋಡ್ ಮಂತುಂಡ ಜನಕ್ಲ ಎಂಚ ರಿಯಾಕ್ಟ್ ಮನ್ಪೇರು ಅತ್ತ ದಾದ ಪನ್ವೇರು ಪನ್ಪುನ ಒಂಜಿ ಎಂಚಿನ ಮನ್ಪೇರು ಟೆನ್ಷನ್ ಇತ್ತೆ ಆಂಡಲ್ಲ ಬೊಕ್ಕ ಲಾಸ್ಟ್ ಮೂಮೆಂಟ್ ನನಗೆ ಓಕೆ ಒಂಜಿ ಅಪ್ಲೋಡ್ ಮಂತು ಬಿಡ್ಕ ಬೊಕ್ಕ ಐತೆ ಕಮೆಂಟ್ಸ್ ಲ ವ್ಯೂಸ್ ಲ್ಯಾಂಡ್ ತೂಪುಜಿ ಬಂದು ಏನದು ಅಂಚ ಅಪ್ಲೋಡ್ ಮಂದಿನಿ ಕಡೆಕಲ ಯಾನ್ ಅವು ವಿಡಿಯೋನ ಅಪ್ಲೋಡ್ ಮಂತೆ ಇಮಿಡಿಯೇಟ್ ಆದ ಎಟ್ಟ ವ್ಯೂಸ್ ಅಂಚನೆ ಕಮೆಂಟ್ಸ್ ಬೈದತ್ತು ನಿಕ್ಲೆಗ್ ಮಾತ್ರೆಗಳ ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ ಈ ವಿಡಿಯೋದ ಮುಖಾಂತರ ನಿಕ್ಲ ಪಾರ್ಟ್ 2 ಅಪ್ಲೋಡ್ ಮನ್ಪುಲೆಂದೆಲ್ಲ ಬಂದಿತ್ತಾರೆ ಮಸ್ತ್ ಜನ ಕಮೆಂಟ್ಸ್ ಮಾಡ್ದಿತ್ತಾರೆ ಅದಕ್ಕೋಸ್ಕರ ಇನ್ನು ಪಾರ್ಟ್ 2 ನಿಕ್ಲ ಒಟ್ಟಿಗೆ ನಾನು ಶೇರ್ ಮನ್ಪಡೊಂದಿಲ್ಲ ಈ ವಿಡಿಯೋಗು ಯಾನು 2 ಜನನ ಇನ್ವೈಟ್ ಮಂತೊಂದಿಲ್ಲ ಸೊ ಫಸ್ಟ್ ಎನ್ನ ಕಸಿನ್ ಕಾರ್ತಿ ಅಲ್ಲೆಲ್ಲ ಎತ್ತೊಂದಿಲ್ಲ ದಾಪಂಡ ಈ ಮೂಮೆಂಟ್ ಮಾತ ಎನ್ನ ಕಸಿನ್ ಹಾಕ್ಲಿ ಮಾತೆಲ್ಲ ಬೋಡಿತ್ತುಂಡು ಅಣ್ಣ ಎಂಕಲ್ ನೆಟ್ಟೆಪ್ಪು ನೆಡ್ದ ಅವರ ಇಂಕ ಮಾತೆರನ್ನ ಒಟ್ಟು ಸೇರ್ಪಾಯ ರಾಯಿಜಿ ಇನ್ನಿತ್ತ ಒಂಜಿ ಇಂಚಿನ ಪನ್ಪುನಿ ವಿಷಯನ ಶೇರ್ ಮನ್ಪರ ನಾನು ವೆಲ್ಕಮ್ ಅಂತಂದಿಲ್ಲ ಅಲ್ಲ ಇದು ವಿಡಿಯೋ ಸತ್ತ ಓಕೆ ನಮ್ಮ ಈ ಕಂಪ್ಲೀಟ್ ಒಂಜಿ ಸ್ಟೋರಿಗ್ ಒಂಜಿ ಕಳೆ ಬರೋಡಂಡ ಐಕ್ ಒಂಜಿ ಜನ ಬೋಡತ್ತೆ ಸೊ ಏನಾರಿನ್ ವೆಲ್ಕಮ್ ಅಂತಂದಿಲ್ಲ ಅವು ಏರ್ಲಾಗ್ತಿ ಎನ್ನ ಪತಿ ದೇವರು ಮಿಸ್ಟರ್ ವಿಜಯ್ ವೆಲ್ಕಮ್ ಬಲೆ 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 ಇತ್ತೆ ಎಂಕಲ್ ಮಾತೆಲ್ಲ ಸೇರ್ದು ಪಾರ್ಟ್ 2 ನಿಕ್ಲೊಟ್ಟಿಗೆ ಎಂಕಲ್ ಕಂಟಿನ್ಯೂ ಮಂತೊಂದುಲ್ಲ ಯಾನ್ ಅವಿಟ್ಟು ಪಂದಿತ್ತ ನಿಕ್ಲೆಗ್ ಮದಿಮೆ ಫಿಕ್ಸ್ ಆಯ್ ಬೊಕ್ಕ ಎಂಕಲ್ ಎಂಚಿನ ಮಾತ ಸಿಚುವೇಶನ್ ಅನ್ನು ಫೇಸ್ ಮಂತದ ಅವೇ ನಿಕ್ಲೊಟ್ಟಿಗೆ ಯಾನ್ ಶೇರ್ ಮನ್ಪೆನ್ ಪಂದಿತ್ತೆ ಅವೇನು ಯಾನಿತ್ತೆ ವಿಡಿಯೋಡು ನಿಕ್ಲೆ ಎದುರು ಕನವೊಂದಿಲ್ಲ ಓಕೆ ನಮ್ಮೈತೆ ಸ್ಟೋರಿನ ಕಂಟಿನ್ಯೂ ಮನ್ಪೋಗ ಇದು ಫಸ್ಟ್ ಟೈಮ್ ನಾನು ಥಿಯರ್ ಬರ್ತಾರದೆ ಏನು ಓಡ್ರಸ್ ಬರ್ದಿತ್ತು ಅಲ್ಲೇ ಚೂಡ್ದಾರ ಓ ಕಲರ್ ಚೂಡ್ದಾರ ನೀರಂತ ನನ್ನ ಮರಣ ವಿಡಿಯೋ ಕೊಟ್ಟಿದ್ದೆ ನಾನು ಏನದಿತ್ತ ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದೆ ಈ ವಿಡಿಯೋ ಓಕೆ ಕೊಡ್ಲಿ നല്ല ಇದಕ್ಕೆ ಫಸ್ಟ್ ಏನು ಅನ್ಸೋನಾಗ ಎಂತ ಇಷ್ಟ ಆಯ್ನಿ ನಾಚಿಗೆ ಒಂದು ಕೊಚ್ಚಿ ಬನ್ನೆ ದಾಲ ಇಷ್ಟ ಆಗ್ತದ ಅದೇ ಅಂದ ಓಕೆ ಅಡೆ ಇಷ್ಟ ಅಂದ ಓಕೆ ಇತ್ತೆ ಯಾ ನನ್ನ ಸ್ಟೋರಿ ನಿಕ್ಲೆ ಕಂಟಿನ್ಯೂ ಮಾಡ್ತಾರೆ ಚೂರು ಅಂತ ಕಾರು ಒಯ್ತೀನಿ ನನ್ನ ಪೂಜಾರತ್ತೆ ಫಸ್ಟಿಗೆ ಮಾರ್ಚ್ 7, 2021 ಒಂದು ನಮ್ಮ ಇಲ್ಲದಕ್ಲ ಅಡೆಪೋದು ವನಸ್ ಮನ್ಪು ನಮ್ಮ ಕಾರ್ಯಕ್ರಮ ಒಪ್ಪುಣದ ಅವಾರ್ಡ್ ಅವೇರ್ದು ಬೊಕ್ಕ ಎಂಕ್ ಪಂಡ ಒಂದು ಫಿಕ್ಸ್ ಮನ್ಪರ ಪೋತಿರತ್ತೆ ಅಕ್ಲ ಇಲ್ಲಡ ಬನ್ನಟಲ್ಲ ಎಂಕ್ ಧೈರ್ಯಜಿ ಅಡೆಮುಟಲ್ಲ ಧೈರ್ಯಜಿ ಒಂದು ಮದಿಮೆ ಫಿಕ್ಸ್ ಆಪುಂಡು ಪಂದು ಬೊಕ್ಕ ಯಾನು ಕಾಲ್ ಮಂತೊಂದುಲ್ಲೆ ದಾದ ಪಂಡೇರು ಬಸದು ಪನ್ ಪನಿಕ್ ಬತದು ಪನ್ಪ ಪಂಡೇರು ಫಸ್ಟ್ಗೆ ಎನ್ನ ಆಂಟಿ ಉಳ್ಳೇರು 6 ಬತ್ತಿನ ಕೂಡ್ಲೆ ಪನ್ನಿ ಒಲ್ತೊಲ್ತ ಪೊದು ಬೈದನ್ ಮಾರೈತಿ ನಿಕ್ಕಿತ್ತು ಈತ ದೂರದ ಪೊದು ಬರೋಡು ಎಂಕ್ಲೆಗ್ ಸಾಕಾಂಡ್ ಬತ್ತದು ಪಂದ್ ಫಸ್ಟ್ ಪಾತೆರ ಅವೊಂಜಿ ಬಂದೆ ಸೊ ಅಡೆ ಫಿಕ್ಸ್ ಆಂಡ್ ಅರ್ಥ ಬೊಕ್ಕ ಅನ್ ಮೊಕ್ಲೆ ಮತ್ತ ಕಾಲ್ ಮಂತೆ ಫಿಕ್ಸ್ ಆಂಡಿಗೆ ನನಗುಂಡ ಯಂಗ್ ಕಾಲ್ ಮಂತದೆ ಮೊಕ್ಕಲ್ನ ಪಾರ್ಟ್ ಮತ್ತ ಎನ್ನ ಕಸಿನ್ ನಕ್ಲ ಪಾರ್ಟ್ ಮಸ್ತ್ ಉಂಡು ಈ ಪ್ರಪೋಸಲ್ದ ವಿಷಯಡ್ ಪನಿ ಈಗ ಮಾತ ಪ್ರಪೋಸಲ್ ಗೆಲೆತ್ತರ ಎಂಕಲ್ ದಾದ ಕೊಂಡ ಪ್ರತಿಯೊಂದು ಪ್ರಪೋಸಲ್ ಗೆ ಸ್ಯಾಟರ್ಡೆ ಅನ್ನಗತ್ತಿಗೆ ಕಾಲ್ ಎಲ್ಲೊಂಜಿ ಪ್ರಪೋಸಲ್ ಬರೋಣ ಬಲೆ ಅವ ಸೀರೆ ತುತ್ತಾರೆ ಬಲೆ ಈಜಿಂದ
ಅರೆಗ್ ಕರೆಕ್ಟ್ ತುಯರಾಜಿನ ಎಂಕುಲ್ ಪಿರೋಡ್ತು ಪಂಡ ಫೀಲ್ ಎಂಚಾಂಡ್ ಎಂಕು ವರಾನೆ ಆಣನ ಪೋದು ಇಂಚ ತುಯರಾಜೆ ಪಂಡ ಕರೆಕ್ಟ್ ರಪ್ಪ ಅಬ್ಸರ್ವ್ ಮನ್ಪರ ಆಪುಜಿ ಸೊ ಮಕ್ಕಳು ಪಿರೋಡ್ ಅಬ್ಸರ್ವ್ ಮನ್ಪಲೆ ಏಪಲ್ ಅಂಕಲ್ ಮಾಮ ಪನ್ನೊಂದಿ ಅಬ್ಸರ್ವರ್ಸ್ ಪಂಡ ಕೇಳೆ ಅಂಕಲ್ ಮಾಮಲ್ಲ ಅನ್ಪುನ್ ಬಾಲೆ ಪ್ಲೀಸ್ ಈ ಸಲ ಅವರ ಬಲ್ಲೆ ಬೇಗ ಬೊಕ್ಕ ನಿಕ್ಲೆನ್ ಕಡಪುರ ಬೈಯಾಗ ಗಾಡಿ ಮತ್ತೆ ಅರೇಂಜ್ ಮಕ್ಕಳು ಚಿನ್ನು ಮತ್ತೆ ಬರೋದಿತ್ತೆ ದಚ್ಚು ಮತ್ತೆ ಬರೋದಿತ್ತೆ ಎವ್ರಿ ಮೂಮೆಂಟ್ ಪ್ರತಿಯೊಂದು ಮೇರೆ ಏತ್ ಸಾರಿ ಪಾಡ್ದು ಏತ್ ಚೂಡಿದಾರ್ ಪಾಡ್ದು ಪ್ರತಿಯೊಂದು ದಿನ ಎಂಕೊಲಿತ್ತ ಒಂಜಿ ಪಂಡ ಇಲ್ಲ ಬನ್ನಾಗ ಮಾತ್ರ ಟೆಂಪಲ್ ಬನ್ನಾಗ ಎಂಕೊಲ್ ಪೋನ್ ಇಚ್ಚಾಂಡ್ ಇಲ್ಲ ಬನ್ನ ಇಟ್ಟು ಪ್ರತಿಯೊಂದು ಇಟ್ಟು ಯಾನಿಕ್ಕಿತ್ತು ಒಂದು ಕಂಪಲ್ಸರಿ ಸೊ ಪ್ರತಿಯೊಂದು ಟೀಚರ್ಸ್ ಮೇರ್ ಪ್ರಪೋಸಲ್ ಬಂದಾಗ ದಾದ ಪಂಡ ಎನ್ನ ಕಸಿನ್ ನನ್ನ ಮ್ಯಾರೇಜ್ ಸೇಮ್ ಡೇ ಸೆಕೆಂಡ್ ಬ್ರಹ್ಮ ಕಲಸ ದಿನ ಅವೇ ಕೊಂಚ ಎಂಕುಲ್ ಮಿಸ್ ಪಂಡ ಆನಿಲ್ಲ ಪನೊಂದುರಿ ನೀವು ಒಂಜಿ ಬರ್ರ ಉಂಡು ನಿಕ್ಲೆ ಮ್ಯಾರೇಜ್ ಆಯ್ತನ ಬೈದುಲಿ ಅವೇ ಪನೊಂದಿರ್ತೀರ ಸೊ ಎಂಕುಲ್ ಬಂದಿತ್ತು ಅಕ್ಲೆ ನೆಕ್ಸ್ಟ್ ಆಯ್ತಾರ ಬರಪ್ಪ ನಿಂಗ್ಲು ಶೋರ್ ಬರ್ಬಂದು ಸೊ ಈಚೆ ಅಕ್ಲ ಆನೆ ಅರೆಗ ಹಟ್ಟ ಆನೆ ಬರೋಡುಂದು ಎಕ್ಸೈಟ್ಮೆಂಟ್ ತೂಪುನ ಪನ್ಪುಚಿರು ಸೊ ಅರೆಗೆ ಡೌಟ್ ಅಪ್ಪಗಲ್ಲ ಆಡಿಟ್ ಇತ್ತಿನ ಎಂಚ ಪಂಡ ಪ್ರತಿಯೊಂದು ಇಂಕು ಕಾಲ್ ಮಾಡ್ಕೊಂಡಾಗ ಅರೆಗೆ ಆಡಿಟಿಗೆ ಅರ್ಜೆಂಟ್ ಬೊಕ್ಕಾರ್ ಬಿಸಿಗೆ ಅವೇ ಪಾತ್ರ ಇರ್ತಂಡೆ ಆನೆ ಒಂಜಿ ಮಿಸ್ ಎಂಕಲ ಫುಲ್ ಫ್ಯಾಮಿಲಿ ಆನೆ ಒಂಜಿ ಡೇಕ್ ಮಿಸ್ ಆತ ಸೊ ಅವೇ ಪ್ರಪೋಸಲ್ ತೂದು ಅಂಕಲ ಮಾಮಲ್ಲ ಮ್ಯಾರೇಜ್ ಬದುಕೊಂಡ್ರು ಬಾಲಿ ಇನ್ನೊಂದು ತೂದು ಪೋಯಿ ರಾಪುನಿಟ್ಟುಂಡು ದಾದಂದು ತೂಕಂದು ಸೊ ಎಂಕ್ಲಿಗೆ ಅವಳು ಮದ್ದಿದ್ದವಳಿ ಖುಷಿ ಅತಿಗೆ ಫಿಕ್ಸ್ ಆಪ್ನಿಟ್ಟುಂಡಿಗೆ ಮೇನ್ ಸ್ಟೋರಿಗೆ ಬರ್ಕ ಎಂಪಂಡ ತೆನ್ನೆಟ್ಟು ಮಸ್ತ್ ಅಡೆ ಬೈದು ನಂದು ಅವೇನ್ ಬಂದ ಇತ್ತ ಮಾರ್ಚ್ 7th ನಮ್ಮ ಫಿಕ್ಸ್ ಆಡ್ ಐದು ಬೊಕ್ಕ ನಮಕ್ ಮಾರ್ಚ್ 14 ಇದ್ದು ಏಪ್ರಿಲ್ 14 ಮುಟ್ಟ ನಮಕ್ ಒವ್ವೇ ಒಂಜಿ ಫಂಕ್ಷನ್ ದಿಯರ ಜೊತೆ ಪಂಡ ಪುರಲ್ದ ಜಾತ್ರೆ ಇಪ್ಪುಂಡು ಅಂಚ ಬಂದು ಏಪ್ರಿಲ್ 25th ಫಸ್ಟ್ ಎಂಕಲ ಎಂಗೇಜ್ಮೆಂಟ್ ಒಂಜಿ ಡೇಟ್ ಫಿಕ್ಸ್ ಆದ ಮಾತ ಮೆಕ್ಲೆಗೆ ಅವರ ಕಾಲ್ ಮನ್ಪುನಗ ಮೆರ್ನ ಒಂಜಿ ಆಮೇರ್ದೊಂಜಿ ಆ ಶರೀರವಾಣಿ ಬತ್ತ ದಾದೇವ್ ಮೆರ್ನ ಕ್ಲೋಸ್ ಫ್ರೆಂಡ್ ಉಲ್ಲೆರ ಅವೇ ಶಿವಣ್ಣ ನಿಕ್ಲ ಪೂನದ ವೀಡಿಯೋ ತೂದಿಪ್ಪರು ಅರ್ನ ಮದಿಮೆ ಅವೇ ದಿನ ಮದಿಮೆ ಮಸ್ತ್ ಕ್ಲೋಸ್ ಅದೇ ಅಂಚ ಮೇರೊಂಜಿ ರಿಕ್ವೆಸ್ಟ್ ಮಂತೇರು ನೆಕ್ಸ್ಟ್ ಡೇಟ್ ಚೇಂಜ್ ಮನ್ಪುಲೆ ಬಂದು ಓಕೆ ಮೇರ್ನ ಪಾತೆರಾಗ ಓಕೆ ಬಂದು ಆ ಡೇಟ್ ಚೇಂಜ್ ಮಂತದ ನೆಕ್ಸ್ಟ್ ಎಂಗೇಜ್ಮೆಂಟ್ ಡೇಟ್ ದೀನಿ May 13 ಓಕೆ ಮಾತ ಪ್ರಿಪರೇಷನ್ ಆಂಡ್ ಮೊಕ್ಕಲ್ನ ಪೂರ ಡ್ರೆಸ್ ಪೂರ ತೋಡು ವೆರೈಟಿ ಡ್ರೆಸ್ ಎಂಕಲ ಕಸಿನ್ ಅಕ್ಕುಲು ಐಕ್ ಡ್ರೆಸ್ ತೆಗೆದು ಸ್ಟಿಚ್ ಮಂತದ ಅಮ್ಮಸರ ನಮಕ್ ಪಂಡ ಗ್ಯಾಪ್ ಇತ್ತಿನೊಂದು ಚೂರು ಪಡ ಜಾತ್ರೆ ಆಯ್ನ ಬೆರಿ ಕತೆ ಬೊಕ್ಕ ಎಂಗೇಜ್ಮೆಂಟ್ ಉಂಡು ಇಜ್ಜಿ ಅಂಚೆ ಇತ್ತದ ಒಬ್ಬಕ ಸಡನ್ ಪಂಡ್ರೆ 13 ಕೊಂಚ ಡೇಟ್ ಉಂಡು ಗೆಟ್ಟೆ ಅವೆಗೆ ಮನ್ಪುಗ ಅಂತ ಸೊ ಫೋಟೋಗ್ರಾಫರ್ ಮೇಕಪ್ ಆರ್ಟಿಸ್ಟ್ ಪೂರ ಆದಿತ್ತನ ಎಂಕಲ್ನ ಪ್ರತಿಯೊಂಜಿ ಮ್ಯಾರೇಜ್ಗೆ ಅಂಚೆ ಪರ್ಚೇಸ್ ಆದಪ್ಪುಂಡು ಮಾತ ಪರ್ಚೇಸ್ ಮುಗಿತದಿತ್ತ ಮಾತ ಪ್ರಿಪರೇಷನ್ ಮಾತಾಡದೆ ಪೂರ ಪಂಡ ಜನ ಇಲ್ಲಿ ಊರ್ದಾಕ್ಲೆ ಒಂಜಿ ಲೇಜ್ಜಿ ಪಂಡ ಬೊಕ್ಕ ಪೂರ ಪ್ರಿಪರೇಷನ್ ಆತದ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ ನಕ್ಲೆಗೆ ಪಂಡ ಆದಿತ್ತದ ಊರ್ದಾಕ್ಲೆ ಒಂಜಿ ಲೆತ್ತದಿತ್ತು ಪಂಡ ಟೈಮ್ ಇತ್ತಂಡ ಬೊಕ್ಕ ಲೆಪ್ಪುಗ ಅವೇರ್ದು ಬೊಕ್ಕ ಒಂಜೊಂಜಿ ಸ್ಟಾರ್ಟ್ ಆಂಡು ಅದಾದತಲೆ May 13 ಪಂದ ಎಂಗೇಜ್ಮೆಂಟ್ ಇತ್ತಲದೆ ನಮ್ಮ ಎಂಗೇಜ್ಮೆಂಟ್ಗೆ 1 ವೀಕ್ ಉಪ್ಪುನಗ ಲಾಕ್ಡೌನ್ ಆಂಡು ಸೆಕೆಂಡ್ ಲಾಕ್ಡೌನ್ ಆಂಡು ಆ ಟೈಮ್ ದಾದ ಮನ್ಪೊಡು ಎಂಜಿನ ಅಂತ ಗೊತ್ತಾಗಿದೆ ಪಡ ಖಾಲಿ ಎಂಗೇಜ್ಮೆಂಟ್ 1 ವೀಕ್ ಮಾತ್ರ ಇದ್ದೀನಿ ಒಕ್ಕೊಂತ ಡಿಸ್ಕಷನ್ ಆಂಡು ಪಂಡ ಮೊಕ್ಲೊಂಜಿ 10 ಜನ ಬತ್ತದು ನಮ್ಮ ಉಲಾಯ್ಡ್ ಒಂತೆ ಜನ ಬತ್ತದು ಎಂಗೇಜ್ಮೆಂಟ್ ಮನ್ಪುನೊಂದು ಅಂಡ ನಮ್ಮ ಫ್ಯಾಮಿಲಿ ಮಲ್ಲ ಒರಿಯನ್ ಲೆತ್ತದು ಒರಿಯನ್ ಗುಡ್ರೆ ಅಪ್ಪುಜಿ ನಮಕ್ ಬೊಕ್ಕ ಊರ್ದಕ್ಲೆನ್ನ ಒಂಜಿ ಫಸ್ಟ್ ಲೇಸ್ ಪಂಡ ಎಂಕಲ್ನ ಕಸಿನ್ಗೆ ಅಂಗಡ್ ಎನ್ನನೆ ಫಸ್ಟ್ ಲೇಸ್ ಐಕ್ ಮಾತೆರ್ಲ ಎನ್ನ ಮದಿಮೆದ ಬಗ್ಗೆ ಮಸ್ತ್ ಆಸೆ ದಿದ್ದೇರು ಓಕೆ ಒಂದೊಂದ ಜನ ಲೆತ್ತದ ಮನ್ಪುನೊಂದನಾಗ ಪೋಡಿಗೆ ಸ್ಟಾರ್ಟ್ ಆಂಡ್ ದಾಪಂಡ ಮೊಕುಲ್ ಬ್ಯಾಂಗ್ಳೂರ್ ಹೊಡ್ದು ಬರೊಂದುಲ್ಲೆರು ಪನಿಯರ ಅಪ್ಪುಜಿತ ನಮ್ಮ ಫಂಕ್ಷನ್ಗೆ ಬತ್ತದು ಏರಿಗಂಡಲ ಜ್ವರ ಮೀನಿ ಬತ್ತುಂಡಲ್ಲ ಎಲ್ಲ ಪಾತೆರೆ ಎಂಚ ಬರ್ಪುನು ಪಂಡ ಅಕ್ಲ ಫಂಕ್ಷನ್ಗೆ ಹೋದು ಇಂಗ್ಲಿಗೆ ಜ್ವರ ಸ್ಟಾರ್ಟ್ ಆಂಡ್ ಕೊರೋನಾನದಾದನ ಅಪಗ ಒಂಜಿ ಚೂರು ಎಲ್ಲಿಯ ಜ್ವರ ಬತ್ತುಂಡಲ್ಲ ಕೊರೋನಾನೇ ಐಕ್ ಪೋಡಿಗ್ಯಾಂಡ್ ಏರ್ನಲ್ಲ ಪಾತೆರ ಕೇನುನೇ ಬೊಡ್ಚಿ ಪಂದ ಪಂಡ ಐದು ಮೆಂಕುಲು ಪಾತೆರ ಕೇಂದ್ ಒಂಜಿ ಲೆಕ್ಕ ಆದಿತ್ತ ನನ್ನ ಮದ್ವೆ ಫಿಕ್ಸ್ ಆಗಿ ಬೊಕ್ಕಂಡಲ್ಲ ಒಂತೆ ನಾರ್ಮಲ್ ಆದಿಪ್ಪುಗ ಏರ್ನ ಬಾಯಿಡ್ದಲ್ಲ ಬೊಡ್ಚಿ ಕೇನುನ ಪಂದ್ ಎಂಕಲ್ ಎಂಗೇಜ್ಮೆಂಟ್ ಕ್ಯಾನ್ಸಲ್ ಮಂತದ ಯಾನ್ ನಿಕಲ ಪಂದಿತ್ತೆ ಎಂಕಲ್ನ ಲವ್ ಕಮ್ ಅರೇಂಜ್ ಇಂದ ಅವ್ ಎಂಚ ಗೊತ್ತುಂಡೆ ಇತ್ತ ಅರೇಂಜ್ ಮ್ಯಾರೇಜ್ ಪಕ್ಕ ಅರೇಂಜ್ ಮ್ಯಾರೇಜ್ ಪಂಡ ಎಂಚ ಹಾಕೊಂಡು ಪಂಡ ಇತ್ತ ಫಿಕ್ಸ್ ಆಯ್ನ ಕೂಡ್ಲೆ ಮದಿಮೆ ಹಾಕೊಂಡು ಬಟ್ ಎಂಕ್ಲೆಗ್ 1.5 ವರ್ಷ ಟೈಮ್ ತಿಕ್ಕಂಡು ಪಾತೆರೊಂದು ಅಂತ ಅರ್ಥ ಮಂತನರ್ಲ ಅದೇ ಅಂದ ಡೌಟ್ ಓಕೆ ಐಕ್ ಪಂಡ ಎಂಕಲ್ ಫಸ್ಟ್ ಮೀಟ್ ಆತಿನ ಅವು ಮಾತ ಮಸ್ತ್ ವಿಷಯ ಉಂಡು
ಇಕ್ಲಾಗ ಇಂಟ್ರೆಸ್ಟಿಂಗ್ ಸ್ಟೋರಿ ಇತ್ತಂಡ ನನ್ನಲಾತಿ ನಾನು ವೀಡಿಯೋಸ್ ಮಂತ್ ಪಾಡುವೆ ಇಕ್ಲ ಓಲ್ ಫಸ್ಟ್ ಟೈಮ್ ಮೀಟ್ ಆತೀನಿ ಎಂಜ ಮೀಟ್ ಆತೀನಿ ಫಸ್ಟ್ ಟೈಮ್ ತೂನಗೆ ಎಂಜ ರಿಯಾಕ್ಷನ್ ಅವು ಮಾತ ಪನ್ಪೆ ನಾವು ನೆಕ್ಸ್ಟ್ ವೀಡಿಯೋ ತೂಕನಮ್ಮ ನೆಕ್ಸ್ಟ್ ಇಂಕ್ಲ ಮ್ಯಾರೇಜ್ ನವಂಬರ್ ಡಿಸೆಂಬರ್ ದೀಕಂದಿತ್ತ ಅಪ್ಪಗ ಪೊಪ್ಪ ಬೊಕ್ಕ ಮೆಕ್ಕೆ ಮತ್ತು ಮಾಲೆ ಪಾಡುನ ಟೈಮ್ ಅದೇ ಅಂಚ ಆ ಟೈಮ್ ನಮಗೆ ದಿಯರ್ ಆಪುಜಿ ಬಂದು ಎಪ್ಪ ಜನವರಿ 24th ಒಂದು ದೀನಿ ಅವು ಸೋಮವಾರ ಬಿಡುದುಡು 24th ಮ್ಯಾರೇಜ್ ಆಂಡ್ ಫಿಕ್ಸ್ 24th ಮ್ಯಾರೇಜ್ ಫ್ರೈಡೇ ಇಂಕ್ಲ ಫಂಕ್ಷನ್ ಸ್ಟಾರ್ಟ್ ಹಾಕೊಂಡು ಕತೆ ಮೆಹಂದಿ ಸಂಗೀತ್ ಮಾತಲ್ಲ ಅಲ್ಪಡ್ದೊಕ್ಕ ಸ್ಟಾರ್ಟ್ ಅಂದು ಕೂಡ ಸ್ಟಾರ್ಟ್ ಆಂಡ್ ಮದಿಮೆದ ಪ್ರಿಪರೇಷನ್ ಸ್ಟಾರ್ಟ್ ಆಂಡ್ ಮದಿಮೆದ ಪ್ರಿಪರೇಷನ್ ಬಣ್ಣ ಎಂಕ್ಲೊಂದು ವಿಡಿಯೋ ಪಾಡ್ದೈತೆ ಬ್ಯಾಂಗ್ಳೂರು ಬೈದಿನ ಫಸ್ಟ್ ಟೈಮ್ ನಾನು ಬ್ಯಾಂಗ್ಳೂರು ಬರ್ಪನಿ ಪಂಡ ಸಾರಿ ಪರ್ಚೇಸ್ಗೆ ಮಾತ ನೆಟನೆ ಬ್ಯಾಂಗ್ಳೂರು ಡೇ ಪೂರ ಪರ್ಚೇಸ್ ಆಂಡ್ ಅಲ್ಲಿ ಪಡೆದು ಚಿಕ್ಕಪೇಟೆ ಪರ್ಚೇಸ್ ಮಾತ ಸಾರೀಸ್ ಪೂರ ಡ್ರೆಸ್ ಮಾತ ಆಂಡ್ ಮದಿಮೆಗ್ ಡಿಸೆಂಬರ್ ಎಂಡತ್ತು ಜನವರಿ 1st ಅನ್ನಾಗ ಕೂಡ ಲಾಕ್ಡೌನ್ ಬತ್ತುಂಡು ಎಂಚ ಬನ್ನಾಗ ಜನ ಈತೆ ಸೇರೋಡು ಸೌಂಡ್ಸ್ ಮಾತ ಪಾಡ್ರೇಜಿ ಒಕ್ಕ ಈತ ಜನ ತೊಲೆ ಮದಿಮೆ ಆಗೋಡು ಅಂಚ ಇಂಚ ಪಂಡಿರು ಎನ್ನ ಎಂಕಲ ಒಂಜಿ ಮದಿಮೆದ ಒಂಜಿ ಬೇತೆ ಡ್ರೀಮ್ ಇತ್ತು ಪಂಡ ಫಸ್ಟ್ ಲೇಸ್ ಆಯ್ನಿಡ್ದ ಅವರ ಒಂತ ಮಾತೆರನ್ನ ಲೆಪ್ಪೊಡು ಅಂಚ ಮಾತೆ ಇತ್ತನದೆ ಆಂಡ್ ಅವಳ ಕಿರ್ಕಿರಿ ಆಂಡ್ ಎಂಕಲ್ನ ಗೋಡೆ ಮುಟ್ಟ ಒಂಥರ ಅವು ಎಂಚಿನ ಪನೋಡು ಎಂಕ್ ವರ್ಡಿಂಗ್ಸ್ ಎಂಗ್ ಗೊತ್ತಿಜ್ಜಿ ಲಾಕ್ಡೌನ್ ಪಂಡ್ ಪೂರ ಇಲ್ಲಗ ಪೇಂಟ್ ಇಲ್ಲದ ಪೂರ ರಿಪೇರಿ ಒಂದು ದೊಂಪ ಒಂಜಿ ಪಾಡ್ದಿಜಿ ಮದಿಮೆದ ಬೊಕ್ಕ ಪೂರ ಪ್ರಿಪರೇಷನ್ ಆತನು ಮೊಕ್ಕಲ ಡ್ರೆಸ್ಸಿಂಗ್ ಪೂರ ಆತುಂಡು ಆಂಡ ಎಂಕಲ್ ಓಕೆ 24th ಮದಿಮೆದ ಅವು ಒಂಜಿ ಪನ್ನರ ಹೆಂಗ್ ನೆನಪಿತ್ತು ಮದಿಮೆದ ಕಾಕಜಿ 1000 ಎಂಕ್ಲು 1000 ಕಾಕಜಿ ಮಂತದಿತ್ತ ಊರು ಕೊಡ್ದಾದಿತ್ತಜಿ ಒಂದು ಪಂಡ ಕನ್ಫ್ಯೂಷನ್ ಇತ್ತು ನದು ಲಾಕ್ಡೌನ್ ಆಪುಂಡ ಇಜ್ಜ ಫ್ಯಾಮಿಲಿಗೆ ಆ ಟೈಮ್ ಇಡ್ ಎಂಕಲ್ ರಡ್ಜನ ಏತ್ ವರ್ಸ್ಟ್ ಸಿಚುವೇಶನ್ ಫೇಸ್ ಬಂತದ ಪಂಡ ಯಾನ್ ಮೇರೆ ಕಾಲ್ ಮನ್ಕೊಂಡು ದಾದೇವಿಜಿ 24th ಮದ್ಮ್ಯಾಕನ ಆಮೇಲೆ ರಿಪ್ಲೈ ಬರ್ಕೊಂಡು ಮದ್ಮ್ಯಾಕ ಓಕೆ ಮದ್ಮ್ಯಾಕ ಕುಡ ಅಂತ ಇಲ್ಲ ಡಿಸ್ಕಷನ್ ಅದು ಕುಡ ಕಾಲ್ ವಿಜಿ ಬೊಡ್ಜಿ 24th ಎಂಕ್ಲಿಗೆ ಏನೇನ ಲೆಪ್ಪೆರ್ ಆಪುಜಿ ಅಂದ ಬೊಡ್ಜಿ ಕುಡ ಆಮೇಲೆ ಕಾಲ್ ಮದಿಮ್ಯಾಕನ ಏ ತಾಯಿ ಪಂಡ ಅವು ಎಂಚಿತ್ತಿನ ಸಿಚುವೇಶನ್ ಪಂಡ ಮೆರ್ನ ಕಾಲ್ ಐಬಕ್ಕೆ ಎಂಕ್ಲೆ ಕಾಲ್ ಮದಿಮ್ಯಾಪಿನ ಯಾನ ವಿಜಿ ಕಾಲ್ ಬಂದ ಆರ್ಪನಗುಲ್ಲ ರಾಕಂದು ಯಾನ ಆಪುಜಿ ಎಂಕ ಮೇರ ಅರೆಡ್ ಅನ್ಪು ನಾವು ಆಕಾಕದೆ ಪಂಡ ಪ್ರೆಷರ್ ಆತಿಪ್ಪುಂಡು ಪಂಡ ಫ್ಯಾಮಿಲಿ ಒರ ಮದಿಮೆಲೆ ದೆಪಂಡ ಲಾಂಗ್ ಡಿಸ್ಟೆನ್ಸ್ ಬೊಡ್ಚಿ ದೆಪಂಡ ಇಂದು ಅರೇಂಜ್ ಮ್ಯಾರೇಜ್ ಅತ್ತೆ ಏತು ಪಂಡಲ ಒಂಜಿ ಪಾತೆರ್ನು ಬಕ್ಕ ಅಕ್ಕಲ್ ಪಾತೆರ್ನ ಜಂಚ ಮಮ್ಮಿ ನಕ್ಲಿ ಮತ್ತ ಪೋಡಿಗೆ ಅವು ದೆಪಂಡ ಬುಡ್ಚಿ ಮಸ್ತ್ ಗ್ಯಾಪ್ ಬೇಗ ಮದಿಮೆಂಡ ಇಟ್ಟೆ ಬೊಕ್ಕ ದೂರ ಆಯ್ತ ಬೊಕ್ಕ ಒರಿ ಪನ್ಪುನ ಸರಿ ಆಪುಜಿ ಅಂಚೆತ್ತನು ಇಡೀ ಫ್ಯಾಮಿಲಿ ಅಕುಲ ಪನ್ಪುನ ಕರೆಕ್ಟ್ ದಯಪಂಡ ಮಸ್ತ್ ಗ್ಯಾಪ್ ಬುರ್ಚಿಂದ ಎಂಕ್ಲಿ ಟೆನ್ಷನ್ ದಾದ ಪುಂಡು ಎಂಕ್ಲಿಗೆ ಡಿಜೆ ಮನ್ಪರಿಜ್ಜಿಗೆ ಎಂಕ್ಲಿಗೆ ಎಂಜಾಯ್ ಮನ್ಪರಿಜ್ಜಿಗೆ ಚೂರು ಜನಗೆ ಯಾ ನಾರ್ಮಲ್ ಇಪ್ಪ ಆ ಸಿಚುವೇಶನ್ ನಾರ್ಮಲ್ ಇಪ್ಪ ಮೇರಿತ ಬೊರ್ಚಿ ಓಕೆ ಆಪುನ ಬೊರ್ಚಿ ನೆಕ್ಸ್ಟ್ ತೂಕ ಪನ್ಪೇರು ಇಂಕ ಬಾಕಿ ದಕ್ಕಲ ಪಾತೆರಕ್ಕೆ ಏನಾಗ ಕುಟ ಟೆನ್ಷನ್ ಅದ ಮೇರೆ ಕಾಲ್ ವಿಜಿ ಆಕೆ ವಿಜಿ ಇಂಚೆ ಪನ್ಪೇರಿಯ ವಿಜಿ ಮೇರ್ ಮಾತೆಕ್ಲ ಪಾಪ ಒಪ್ಪೊಂದಿದ್ದೀರ ಹಾವು ಆಪುಂಡ ಹಾವು ಲಾಸ್ಟ್ ಮಂಡೇ ನಿನ್ನೆ ಎಂಚಿದ ವಾರಾಜಿ ಎಂಕೆ ಮುಲ್ ಮಂಡೆ ಅಲ್ಲ ಒಂದು ಇವಾಗ ಎಂಚ ನೆನಪುಂಡವು ಸಿಚುವೇಶನ್ ಪನ್ನೇರಿಗೆ ಎಂಚ ಆತನು ಮಂಡೆಗೆ ಮಾತ ಫಸ್ಟ್ ಆಫ್ ಆಲ್ ಯಾನ್ ತೂದಿನ ಪ್ರಕಾರ ಎಂಚ ಪಂಡ ಅಂಕಲ್ ಮಾಮ ಇಲ್ಲದ ಕುಲ ಎಂಚ ಪಂಡ ಜೋಕುಲ್ನ ಇಷ್ಟ ದೆಪಂಡ ಮಾತೆಲ್ಲ ಪನ್ಪೆರ್ ದಾನೆಕ್ಲಿಗೆ ಮದಿಮೆಯರ ಬಲ್ಲಿತ್ತಿನ ಏರೇತೇ ಪಂಡ ನಮ್ಮೊಂಜಿ ಮನಸ್ಸಿದ ಒಂಜಿ ಮ್ಯಾರೇಜ್ ಪನ್ಪುನ ಹೊರನೇ ಆಪುನತೆ ಸೊ ಎಂಕುಲ ಆತ್ ಮೆರಿಗೆ ಫಿಕ್ಸ್ ಅಪ್ರೆ ದುಂಬೆ ಮೆರ್ನ ಮ್ಯಾರೇಜ್ ಇಂಚೆಂಚ ಒಪ್ಪೊಡು ಎಂಕ್ಲಿಗೆ ಇಂಚೆಂಚ ಮನ್ಪೊಡು ಹಳದಿ ಇಂಚ ಒಪ್ಪೊಡು ಪ್ರತಿಯೊಂದು ತುಂಬೆ ಸ್ಕ್ಯಾನ್ ಒಂದು ಎಂಚಿನ ಪ್ಲಾನ್ ಮಂತದ ಎಂಕುಲ್ ಒಂದು ಡೈರಿ ಇತ್ತು ಎಂಕುಲ್ ಎಲ್ಲಿ ಅವಿಟ್ಟು ಮತ್ತೆ ಬರೆದಿ ಒಂದಿತ್ತ ಇಂದು ಇಂಚ ಮನ್ಪೊಡು ಸೊ ಅಪ್ಪಗ ಪನೊಂದಿತ್ತೇರು ಅಂಕಲ್ ಪನೊಂದಿತ್ತೇರು ಓಕೆ ನಿಕ್ಲಿಗೆ ಎಂಚ ಉಂಡ ಅಂಚ ಪಂಡ ಅಕುಲ ಸಜೆಷನ್ ಕೊರಂತೇರು ಮಲ್ಲಕುಲು ಜೋಕುಲ್ ಎಂಚ ಇಷ್ಟ ಉಂಡ ಐತ ಪ್ರಕಾರ ಜಾಸ್ತಿ ಪೋಂದಿತ್ತೇರು ಫಸ್ಟ್ ಅತ್ತಿಗೆ ಚಿನ್ನು ಎಂಕಿ ಇಂಚೆನೆ ಚಿನ್ನು ಅಂಜಿ ಮಲ್ಲ ಮಂಡಿ ಪಾಡು ಮೋಲ ಹಾಳು ನೆನಪುಡು ನೆಂಕುಲು ವೀಕೆಂಡ್ ನನಗೆ ಕಸಿನ್ ಅಕ್ಕಲು ಮಾತಾಡಿ ಡಿಸ್ಕಷನ್ ಸೇರ್ನು ಫಸ್ಟ್ ಚಿನ್ನು ಎಂಕಿಂದು ಬೋರ್ಡ್ ಎಂಕಾರೆ ಡಿಜೆ ಬೋರ್ಡ್ ಅತ್ಯಾನ ಅವೇ ಸೌಂಡ್ಸ್ ಬೋರ್ಡ್ ಮೇತನಗ ಕೊಡ್ಚಿ ಚಿನ್ನೋರೆ ಬೇಗ ಮನೆ ನಿನ್ನ ಮಂಡೆ ಏಕಲ ಮಂಡಾಳು ಮನ್ಪು ನೆರೆಗೆ ನೆರಡೆ ಮೇರು ಪನ್ಪು ದಾದ ಕಾತೆ ಎಂಕ ಮದಿಮೆ ಪಾಪುಂಡೋರ ಬೇಗ ಮಲ್ಲಕುಲ್ ಮತ್ತ ಪನ್ನಗ ಜಾಸ್ತಿ ಟೆನ್ಷನ್ ತುಂದು ಯಾಕೇನೋದಿತ್ತು ದಾದ ಹೆಂಗ್ ನನ್ನಲ್ಲ ಮದಿಮೆನೆ ದಯಮಾಡಿ ಮನೆ ಫಿಕ್ಸ್ ಅದು 1 ವರ್ಷ ಆಯ್ತು ಮದಿಮೆ ಪುಂಡು ಆಪುಂಡು ಎಂಕ್ಲೆ ಫೀಲ್ ಆಗುತ್ತೆ ಎಂಕು ಪನ್ಪುನ ಎಂಕ್ಲೆ ಡ್ರೆಸ್ ಮತ್ತ ಪರತಂಡು ನವಂಬರ್ ಪರ್ಚೇಸ್ ಮಂದ ನನ್ನೆಲ್ಲ ಮ್ಯಾರೇಜ್ ಫಿಕ್ಸ್ ಆಪುಜಿ ಎಂಕ್ಲಿಗೆ ಆ ಡ್ರೆಸ್ ಪಡ್ಚಿ ಎಂಕ್ಲಿಗೆ ಅವು ಟೆನ್ಷನ್ ಮೇರೆಗೆ ಮ್ಯಾರೇಜ್ ಆಪುಜಿಂದ ಟೆನ್ಷನ್ ಓಕೆ ಇತ್ತೆ ಎಂಚಾಂಡ್ ಪಂಡ ಎಂಕ್ಲ ಓಡ ಮುಟ್ಟ ಬ್ಯಾಡ್ ಲಕ್ ಅಂದೆ ಪನ್ಪನ ಎಂಚಿನ ಪಂಡ ನಮ್ಮ ಮದಿಮೆಗ್ 4 ದಿನ ಒಪ್ಪುನಾಗ ನಮ್ಮ ಲಾಕ್ಡೌನ್ ರಿಲೀಸ್ ಮಂತಿನ
ಎಂಕಲ್ 4 ದಿನಟಿ ಎಂಚಿನ ಮನ್ಪುನ ಜನಕ್ಲೆನ್ ಲೆಪ್ಪುನ ಅತ್ತುಂಡ ನಮ್ಮ ಸೌಂಡ್ಸ್ ಲೈಟಿಂಗ್ಸ್ ಅಕ್ಲೇನನ್ನು ಮನ್ಪುನ ಎಂಚಿನ ಮನ್ಪು ನೆಟ್ಟೆಡ್ದು ಬೊಕ್ಕ ಎಂಕ್ಲೆಗ್ ಟೆನ್ಷನ್ ಇಜ್ಜೆ ಜಾಸ್ತಿ ಆರೆ ಸ್ಟಾರ್ಟ್ ಆಂಡ್ ಹೊರಪುರ ಡಿಸ್ಕಷನ್ ಆಂಡ್ ಓಕೆ ರಪರಪ ಊರ್ದಕ್ಲೆ ಕಾಕಜಿ ಕೊರ್ಪಿನಿ ರಪರಪ ಮದುವೆ ಮನ್ಪುನೊಂದು ಅವು ನಮ್ಮ ಪನ್ಪುನತ್ತು ಸುಲಭ ಇಜ್ಜಿ ದಪಂಡ ಆತ ಜನನ್ ಪುರ ಹೊರನೆ ಆತ ಮಲ್ಲ ಫಂಕ್ಷನ್ಗ್ ಹೊರನೆ ನಮ್ಮ ಒಟ್ಟು ಮನ್ಪೊಡದು ಅವಲ ಬಂಗ ಇರ್ತದೆ ಐದು ಬೊಕ್ಕ ಫೈನಲ್ ಆದ 24th ಕ್ಯಾನ್ಸಲ್ ಮಂತೀನಿ ಆ ಟೈಮ್ ಎತ್ತು ಟೆನ್ಷನ್ ಆತಂದು ಪಂಡ ಎಂಕ್ ಅವು ಪನಿಯರ ಆಪುಜೆ ಬೊಕ್ಕೊಂಜಿ ದಾದ ಪಂಡ ಪ್ರತಿಯೊರಿ ನಮ್ಮನೆ ಕೇಸು ಇತ್ತೆ ಲಾಕ್ಡೌನ್ ರಿಲೀಸ್ ಆಗತ್ತ ಮದಿಮೆ ಅಂತುಲೆತ್ತ ದಾಯಿಗೆ ಕ್ಯಾನ್ಸಲ್ ಪ್ರತಿಯೊರಿ ಅವ್ವಿ ಕಾಲ್ ಮನ್ಪುನು ಪಂಡ ಪಿರೌಡ್ ಎಂಚೆಂಚಿನ ಪಂದಿತ್ತೆ ಮಸ್ತ್ ಅತ್ತ ಮಸ್ತ್ ಎಂಕ್ಲೆಗೆ ಕೇನನ್ ಪಿರೌಡ್ ಎಂಚೆಂಚಿನ ಎಂಕ್ಲೆಗೆ ಕೆಬಿಟ್ಟು ಕೇನನ್ ಮಸ್ತ್ ಜನ ಪನುಂತೆ ಯಾನ್ ಅವ್ವೆ ಪಂಡ ದಾಯಿಗೆ ಡಿಲೇ ಮನ್ಪುನು ಅಕ್ಲೆ ಕಾತು ಗೊತ್ತಾಗ ಜೊತೆ ಪಂಡ ಎಂಗೇಜ್ಮೆಂಟ್ ಎಲ್ಲ ಕ್ಯಾನ್ಸಲ್ ಮಂತಿರ ಮ್ಯಾರೇಜ್ ಕ್ಯಾನ್ಸಲ್ ಮಂತಿರ ಅವು ದಾಯಿಗೆ ಅಂಚಾಪುನು ಪಿರ ಕುಲ್ಲ ಪನ್ಪುನು ದಾಯಿಗೆ ಮಾತೆಲ್ಲ ಲಾಕ್ಡೌನ್ ಮದಿಮೆ ಆಗ್ತಿದ್ದಾರೆ ಕಮ್ಮಿ ಖರ್ಚಿರಿ ಮದಿಮೆ ಪೂಜೆ ದಾದ ಇರುತ್ತಂದ ಅಕ್ಕನಲ್ಲ ಇದೆ ಮದಿಮೆ ಪೂಜೆ ಯಾನ್ ಈ ಮೊಮೆಂಟ್ ಒಂಜಿ ಪಾತರ ಪನಡೊಂದುಲ್ಲ ಮಾತೆರೆಗ್ಲ ಪಾತರ ಪನಡೊಂದುಲ್ಲ ಏರ್ಲ ಬೇತಕ್ಕಲ ಬಗ್ಗೆ ಮಸ್ತ್ ಕೀಳಾದ ಪಾತೆರ వచ్చి ಯಾಪಂಡ ಆ ಸಿಚುವೇಶನ್ ಫೇಸ್ ಮನ್ಪುನಕ್ಲೆಗ್ ಅತ್ತನ ಅಕ್ಕಲ ಇಲ್ಲದಕ್ಲೆಗ್ ಮಾತ್ರ ಗೊತ್ತಿಪ್ಪುಡು ಸರಿಯಾ ನಮ್ಮ ಏರ್ನ ಬಗ್ಗೆ ಎಲ್ಲ ತತ್ತದಲ್ಲ ಒಟ್ಟಾರೆ ಪಾತೆರ ಬಲ್ಲಿ ಯಾಪಂಡ ಎಲ್ಲ ನಮಕ್ಲ ಜೋಕುಲಿಪ್ಪ ಅವು ತಿರ್ಗದು ನಮಕ್ ಮುಟ್ಟರ್ಲ ಯಾವ ಐಕೋಸ್ಕರ ಯಾನ್ ಅವ್ವೇ ಪನ್ಪುನಿ ವಾ ಸಿಚುವೇಶನ್ ಬಗ್ಗೆ ನಮಕ್ ಡೀಟೇಲ್ ಅದು ಗೊತ್ತಿಪ್ಪುಜಿ ದಯಪಣ ನಮ್ ಐನ್ ಫೇಸ್ ಮಂದಿನಕ್ಲೆ ಮಾತ್ರ ಗೊತ್ತಿಪ್ಪುನು ದಾಯ ಆ ಮೂಮೆಂಟ್ ಕ್ಯಾನ್ಸಲ್ ಮಂದಿರು ಅವು ಮಾತ ಅಕ್ಲೆ ಮಾತ್ರ ಗೊತ್ತಿಪ್ಪುನು ನಮ್ಮ ದೂರಡುತ್ತುದು ಅಕ್ಲೆ ಮಂದೋಲಿ ಬೇರೆ ಎವ್ರಿ ಟೈಮ್ ಕಾಲ್ ಮಂತು ಬುಲಿಪುನು ಹಾಕುದು ಇಂಚ ಪಂಡೆಡು ಪಿರೌಡು ದಾಯಿಗೆ ಇಂಚ ಪನ್ಪುನು ಇಂಕ ಮ್ಯಾರೇಜ್ ಫಿಕ್ಸ್ ಆಗಿ ಬೊಕ್ಕಲ್ ಇಂಚಿನ ಮದಕ್ಕೇನು ಮಸ್ತ್ ಸಲ ದಪ್ಪಂಡ ಮೇರ ಮಾಮನಕ್ಕಲೆಲ್ಲ ಪಂದು ಮಸ್ಸಲಿ ಬುಲ್ದಿದಾರದು ಎಂಕ ದಾಯಿಗೆ ಮದಿಮೆ ಹಾಪುಜಿ ಅಂಚ ಇಂಚ ಪಂಡ ಆತು ಚುಚಿದು ಪನ್ಪುನು ಪಂಡ ಇಂಡೈರೆಕ್ಟ್ ಅದು ಪನ್ಪುನು ದಾದಾರ ಇತ್ತು ನಾ 10 ಜನ ಇಟ್ಟು ಮದಿಮೆ ಹಾಪುಜ ಮಾತ್ರೆಗ್ಲ ಲಾಕ್ಡೌನ್ ಮದಿಮೆ ಅದು 1 ವರ್ಷ ಆಯ್ತು ಲಾಕ್ಡೌನ್ ಆದ ಮಕ್ಕಳು ನನ್ನೆಲ್ಲ ಮ್ಯಾರೇಜ್ ಆವಂದಿಚ್ಚಿ ಸೊ ಅಂಚ ಮತ್ತ ಅವೇಡ್ದ ಬಕ್ಕ ನನ್ನದ ಸಿಚುವೇಶನ್ ತುಲೆ ಎನ್ನ ಮಂಡೆಡ್ ಎಂಚ ಪೈದನ್ ಪಂಡ ಎಂಕ್ ಇದು ಮದಿಮೆ ಆಯ್ನೆಟ್ಟ ಎಂಕ್ ಮದಿಮೆ ಹಾಪುನು ಎಂಕ್ ಧೈರ್ಯನೇ ಇತ್ತಿಜಿ ಅಡ್ಡೆ ಮುಟ್ಟ ಟೆನ್ಷನ್ ಇತ್ತೆ ಯಾನ್ ಆ ಟೆನ್ಷನ್ ಎಂಜ ಮಂತ ಎನ್ನ ನೆಪ ಥಿಂಕಿಂಗ್ ಯಾನ್ ಒಟ್ಟೆ ಕುಲೋದುಪ್ಪತೆ ಅವಾಗ ಮಂಡೆಗೆ ಸಾರ ಯೋಚನೆ ಎಲ್ಲ ಬರ್ಪುನು ಯಾವ್ದಾದ್ರು ಮನ್ಪುನು ಗೊತ್ತುಂಡೆ ಇತ್ತಿನ ಬದಿನ ಹಾಲ್ ದಕ್ಲೆ ಇಬ್ರು ಯಾನ್ ಎನ್ನತಿಗೆ ಕಾಲ್ ಮಂದಕ್ಕೆ ಒಂಜಿ ಎಂಕ ಒಂಜಿ ಬೊಕ್ಕೊಂಜಿ ಡೇಟ್ ಕೊಡ್ತಿದ್ದಾರೆ February 6th ಕೊಡ್ತಿದ್ದಾರೆ ಎಂಕ್ ಡೇಟ್ ಅವು ನಿಂಗೆ ನೆನಪಿತ್ತು ನಾ ಮಾತ್ರೆಗಳ ಮೆಲ್ಲ ಕಾಲ್ ಮಂತೆ ಹಾಲ್ ದಕ್ಲೆ February 6th ಹಾಲ್ ಕಾಲಿಂಡ ಅಂತ ಒಂಜಿಲ ಖಾಲಿ ಇಜ್ಜಾವೆ ಎನ್ನ ಪ್ಲಾನ್ ಎಂಜ ಎತ್ತ ಗೊತ್ತಿರಿ February 6th ಮೀನಿ ಹಾಲ್ ಖಾಲಿ ಇತ್ತದ ಒಂಜಿ ಹಾಲ್ ಓಕೆ ಅಂತ ಪಂಡ February 6th ಮದಿಮೆ ಎಂಕ ಆಪುನಂದು ಆಡು ಪೂರ ಹಾಲ್ ದಕ್ಲೆಗೆ ಎತ್ತುಜು ಕಾರ್ಡೇಲ್ ದಕ್ಲೆಗೆ ಪ್ರತಿ ಒರಿಯಾಗಲ ಮಂತದೆ ಮಾತ ಬುಕ್ಕಿಂಗ್ ಅಂಚನೆ ಪನೊಂದಿತ್ತೇರು ಒರೆ ಲಾಕ್ಡೌನ್ ಇತ್ತಿನಕ್ಲ ರಿಲೀಸ್ ಆನಕ ಮಾತ ಅಕ್ಕಲ ರೀ ಆಸೆನೆ ಬುಡ್ದೆ ಬುಡಿಯ ನನ್ನ ಉಪ್ಪಾಡ ನೆಟ್ಟು ಬರೆತಂಡ ಮದಿಮೆ ಪಂದ ಎನ್ನ ಅಕ್ಕನ ಮದಿಮೆ ನಮ ಮನ್ಪುನು ನಮ್ಮ ಕೆಂಚ ಬೋರ್ಡ್ ಆಯ್ನ ಫಸ್ಟ್ ಆಫ್ ಆಲ್ ಸ್ಟ್ರಾಂಗ್ ರೀಸನ್ ದಯಪಂಡ ಎಂಕುಲ ಪನುನಿತ್ತ ಮೆರ್ನೊಟ್ಟಿಗೆ ಸೇರಿದ ಚಿಚಿನ್ನು ಪೊಕ್ಕಡೆ ರಿಸ್ಕ್ ದತ್ತನ ಬಕ್ಕನ ಏತಂದು ಕೇನು ಎಂಕುಲ್ ಪಂದಿದ ಪಕ್ಕ ಮರ್ಲಕುಲ ಪನುಂತೇರು ಪೊಡ್ ಚಿಚಿನ್ನು ಹಟ್ಟ ಮನು ಆಯ್ನ ಒಂಜೆ ಈತ ಸಭೆ ಸೇರೋಡು ಇಂಚ ಮದಿಮೆ ಆಡು ಅಕ್ಕನ ಮದಿಮೆ ಇಂಚೆನೆ ಆವಡು ಎಂಕ್ ಈತೆ ಡಿಜೆ ಬೋರ್ಡ್ ಈತೆ ಸೌಂಡ್ಸ್ ಬೋರ್ಡ್ ಆಯ್ನ ಒವ್ವು ಏಪಲ ಮೇ ನಾನ್ ಶಬ್ದ ಎಂಕುಲ್ ಬಂದಾಗ ಆಯ್ಲವರ ಅನ್ಪುನು ಎಂಚಿನ ಬೋದು ನಿಕುಲ್ ಅನ್ಪುಡು ಆ ಮದಿಮೆಗೆ ಯಾ ಮದಿಮೆಗೆ ಇರ್ಪುಜಿ ಅಲ್ಲಿ ಏರೆ ಗಮಸರು ಟೆನ್ಷನ್ ಎಂಕ ಮೂಲ್ ಪನ್ನೊಂದಿಲ್ಲ ಮೇಲ್ ಪನ್ಪುನು ಆಯ್ ಪನ್ಪುನು ಅಲ್ಲೇ ಯಾ ನಿನ್ನಂಗಿ ಕಾಲು ಬನ್ನೆಂಡು ಬರ್ಪೆ ಅಂಚ ಮತ್ತೆ ಸೀನ್ ಐದು ಬಕ್ಕದಾದ ಗೊತ್ತುಂಡೆ ಈ ಟೆನ್ಷನ್ ಯಾನ್ ಈ ಟೈಮ್ ಈ ಎನ್ನ ಕಣ್ಣು ಮುಂದೆ ಈ ಗುಂಡಿ ನೆನಪುಂಡು ಇನ್ನಿಗೆಲ್ಲ ನೆನಪುಂಡು ಎನ್ನ ಮೇಕಪ್ ಆರ್ಟಿಸ್ಟ್ ಬಂದಿದ್ದೆ ಇವನ ಕಣ್ಣು ಮಾತ ಗುಂಡಿಗೆ ಗೊತ್ತುನೊಂದು ಯಾನ್ ಈ ಮಣಿ ಈ ವಿಡಿಯೋ ತೋರ ಯಾನ್ ಏತು ಟೆನ್ಷನ್ ಅನುಭವಿಸದೆ ಬಂದು ಇತ್ತಿನ ಇದನ್ನದು ಕಣ್ಣು ಮಾಡಿ ಬೊಕ್ಕ ಯಾನ್ ಈ ಮೂಮೆಂಟ್ ನಮ್ಮ ಕುಟುಂಬದ ಇಲ್ಲ ಗೊತ್ತಂಡೆ ಈ ಮೂಮೆಂಟ್ ಎಂಕಲ್ಲ ದೈವದೇವ್ರೆ ನಾನು ಮಸ್ತ್ ಎನ್ನರ ಇಷ್ಟ ಮನ್ಪೆ ದಯಪಂಡ ಒಂದು ಮ್ಯಾರೇಜ್ ಮತ್ತೆ ಕ್ಯಾನ್ಸಲ್ ಆಂಡಿ ನಾನು ಮಸ್ತ್ ಅಪ್ಸೆಟ್ ಆದಿಲ್ಲ ಇಲ್ಲದಕ್ಕಲ್ಲ ಒಂಥರ ನಾರ್ಮಲ್ ಇಜ್ಜೇರಿ ಇರ್ಲ ಒಂಥರ ಮೈಂಡ್ ಡೇಪಲ್ಲ ಟೆನ್ಷನ್ ದಿ ಒಂದು ಅಂಚೆ ಇತ್ತೇರು ಆ ಮೂಮೆಂಟ್ ನಮ್ಮ ಇಲ್ಲಡ ಒಂಜಿ ದರ್ಶನ ಆಂಡು ಗೊತ್ತಂಡೆ ಲಾಸ್ಟ್ ಮೂಮೆಂಟ್ ಗನಗ ಪೊಪ್ಪ ಪಂಡಿರ ಬಲ ಅವರ ಜಸ್ಟ್ ಕೇರಂಗ ದಯಪಂಡ ನಮ್ಮ ಇಲ್ಲದ ದೈವ ನಮಕ್ ಅವ್ ರೈಟ್ಸ್ ಉಂಡು ಕೇನ ಬಲ ಪಂದು ಪಂಡಿರು ಪಂಡಂದ ಇಂಚ ಮದಿಮೆ ಫಿಕ್ಸ್ ಆಯ್ನಿ ಈತ ಬಂಗಾಂಡು ಈತ ಫಿಕ್ಸ್ ಆತುಂಡು ಪನ್ನಗಲ ಮದಿಮೆ ಕ್ಯಾನ್ಸಲ್ ಅಡಿ ಇಂಕು ದಾಯಿ ಇಂಚ ಅವನೊಂದು
ಆನಿ ಎಂಕಲ್ ನಮ್ಮಿನ ದೈವ ದಾದ ಪಂತುಡು ಪಂಡ ನೆಕ್ಸ್ಟ್ ಅಲ್ಲ ಮದಿಮೆ ಮಸ್ತ್ ಪೊರ್ಲುಡಾಪುಡು ಅಲ್ಲಿಗೆ ದಾದ ಮಾತ ನೆಗೆಟಿವಿಟಿ ಇತ್ತಂಡ ಅವು ಮಾತ ದೂರ ಆದ್ ನಿಕ್ಲಿ ಎನಿನೇರ್ದಲ್ಲ ಪೊರ್ಲುಡಾಪುಡು ಒಂದೊಂಜಿ ಪಾತರ ಬಂದಿತ್ತು. ಆ ಮೂಮೆಂಟ್ಗೆ ಖುಷಿ ಆಡು ಗೊತ್ತಾಂಡೆ ದಯಪಂಡ ಎಂಕಲ್ ಮಸ್ತ್ ನಂಬುವ ಎಂಕಲ ದೈವ ದೇವರಿನ ಖುಷಿ ಆಡು ಇರ್ತಕ್ಕೆ ಓಕೆ ನಾರ್ಮಲ್ ಆದ ಬೊಕ್ಕ ನೆಕ್ಸ್ಟ್ ಹಾಲ್ ತೂಪಿನ ಹಾಲ್ ಎನ್ನ ಫಸ್ಟ್ ಮದಿಮೆ ಉಂಡದೆ ನಮ್ಮ ಬೆಂಜನ್ ಪದವು ಸುಬಲಕ್ಷ್ಮಿ ಹಾಲ್ ಉಂದಿತ್ತು. ಅವು ಹಾಲ್ ಎಂಕ್ಲೆಗೆ ನೆಕ್ಸ್ಟ್ ಎಂಕ್ ಮೇ 4th ಡೇಟ್ ಇತ್ತಿನ ಆ ಟೈಮ್ ಎಂಕ್ಲೆಗೆ ತಿಕ್ಕಿಜಿ ಹಾಲ್ ಇಡೀ ನಾಡು ಪೂರ ಕಡೆಗೆಲ್ಲ ನಾಡು ಹಾಲೇ ಇಜ್ಜಿ. ನೆಕ್ಸ್ಟ್ ಎಂಕ್ಲೆಗೆ ತಿಕ್ಕಿನಿ ಜರ ಲಾಸ್ಟ್ ಒಂಜೇ ಹಾಲ್ ಇತ್ತೀನಿ ಜರ ಮೂಲ ಗಂಜಿ ಮಟ್ಟಟ್ ಉಂಡದೆ ಅವು ಒಂಜಿ ಹಾಲ್ ತಿಕ್ಕದು. ಸೊ ಫೈನಲ್ ಆದ ಎಂಕ್ಲ ಹಿಂಗೆ ಫಿಕ್ಸ್ ಮಂತ 5 ಬಕ್ಕೆನ್ನ ಸುರು ಇನ್ವಿಟೇಷನ್ ಚಿದ್ದರೆ ವೈಟ್ನರ್ ಪಾಡ್ರ ಪೋಪುನು ಡೇಟ್ ಒಂಜಿ ಸಾರ ಉಂಡತೆ ಇನ್ವಿಟೇಷನ್ ನಿಂಗು ಚಿಂದು ಕರೆಕ್ಷನ್ ಮಂತದ ಇಂದಟಿ ಎನ್ನ ಆಫೀಸ್ ತಕ್ಲೆಗ್ಲ ಯಾನ್ ಥ್ಯಾಂಕ್ಸ್ ಪನ್ನೊಂದುಲ ದಯಪಂಡ ಒಂದುಂತೆ ಬಂಡಾರನ ಆಫೀಸ್ಗೆ ತುಂಬೊಂದು ಪೋಪುನು ಆಫೀಸ್ ಬೇರೆ ಜನ ಮೆಲ್ಲ ಅಲ್ಪ ವೈಟ್ನರ್ ಪಾಡ್ನು ಯಾನ್ ವೈಟ್ನರ್ ಪಾಡ್ನು ಕುಡೋರ್ತಿ ಬರೀಪು ನಂಚ ಸಂಡೆ ಮೊಕ್ಲೆಗ್ ಪುರ ಒಂದೊಂದೆ ಇಂದು ಪಂಡ ಒಂಜಿ ಸಾರಿ ಇನ್ವಿಟೇಷನ್ ವೇಸ್ಟ್ ಆಪುಂಡು ಒಕ್ಕಡೆ ಐಂಬೊಕ್ಕ ದಕ್ಕೋಡೆ ನಮ್ಮ ಬೇಜಾರಾಂಡ್ ಪಂದೆಂಕಲ್ ಅವೇ ಇನ್ವಿಟೇಷನ್ಗೆ ಚಿತ್ತರ ಸ್ಟಾರ್ಟ್ ಮಂತ ಅಂಚಾಂಡತೆ ಅವೇರ್ದು ಬೊಕ್ಕ ಮೇ 4 ಮದಿಮೆ ಮೇ 4 ಪಂಡ ಎಂಕಲ್ನ ಫಂಕ್ಷನ್ ಮೇ 1 ಸ್ಟಾರ್ಟ್ ಆಗ್ತದೆ. ಏಪ್ರಿಲ್ 24 ಎಂಕಲೆಲ್ಲ ದೈವದ ಪರ್ವ ಇರ್ತದೆ. ಏಪ್ರಿಲ್ 24 ದುಂಬು ಫುಲ್ಲು ಬರ್ಸ ಏಪ್ರಿಲ್ 24 ಎಂಕಲ ದೈವದ ಪರ್ವ ಇರ್ತದೆ. ತಾನಿ ಒಂಜಿ ಚೂರು ಬರ್ಸ ಇಜ್ಜಿ 5 ಬೊಕ್ಕ ಕುಡ ಬರ್ಸ ಆದನ್ನಗದಾದ ಮೇ 1 ಎಂಕಲ ಫಂಕ್ಷನ್ ಸ್ಟಾರ್ಟ್ ಯಾನಪಗ ಕೈ ಮುಗಿನ ಗೆನ್ನದಿತ್ತೆ ನಿಕ್ಲ ಪಂಡ ದೈವದ ಪರ್ವದಾನಿ ಚೂರ್ಲ ಬರ್ಸ ಬೈಜಿ ನಿಕ್ಲನೆಕ್ ಚೂರ್ಲ ಬರ್ಸ ಬೈಜಿ ನಿಕ್ಲ ಫಂಕ್ಷನ್ ಮಸ್ತ್ ಶೋಕ್ ಆಗ್ತದೆ. ಎನ್ನ ಫಂಕ್ಷನ್ ದ ಪಗ ನಿಕ್ಲ ದಾದ ಮನ್ಪುವರು ಪಂಡ ಬರ್ಸ ಬರ್ತಂಡ ಎಂಕಲ್ನ ಫುಲ್ ಪ್ಲಾನ್ ಪ್ಲಾಫ್ ಪಂಡ ಫಸ್ಟ್ ಎಂಕಲ ಓಪನ್ ಗ್ರೌಂಡ್ ಇತ್ತೀನಿ ಎಂಕವು ಟೆನ್ಷನ್ ಹಿಡಿಜೆ ರಾತ್ರಿ ನಿದ್ರೆ ಬರೋಂದಿತ್ತು ಆತ್ ಟೆನ್ಷನ್ ಆದಿತ್ತು ಯಾನ್ ಅವೇ ಪನ್ನೊಂದಿತ್ತೆ ನಿಕ್ಲ್ನ ಫಂಕ್ಷನ್ ನಾತು ಶೋಕ್ ಬಂದಾರು ನಾನು ಎನ್ನ ಫಂಕ್ಷನ್ ಎಂಚ ನಿಕ್ಲ್ ಮನ್ಪುವರು ಎಂಗ್ ಗೊತ್ತಿಜ್ಜಿ ಎಂಕ್ ಪೊರ್ಲ ಅವಡೊಂದು ಅವೊಂಜಿ ಏನದಿತ್ತೆ ಬೊಕ್ಕೊಂಜಿ ಯಾನ್ ಕೈ ಮುಗಿನ ಅದಾದೇನದಿತ್ತೆ ಪಂಡ ಎನ್ನ ಮದಿಮೆ ದಾನಿ ಯಾನ್ ಮಸ್ತ್ ತೆಲಿಕೆಡುಪ್ಪೊಡು ಯಾನ್ ಮನಸಾರ ತೆಲ್ತೊಂದಿಪ್ಪೊಡು ಅಂಚ ಯಾನ್ ಮದ್ಮೆ ಅವಡು ಪಂದೊಂಜಿ ಜಸ್ಟ್ ಒಂಜಿ ನಾರ್ಮಲ್ ನಮ್ಮ ಕೈ ಮುಗಿನ ಎನ್ನು ಉಂಡತ್ತೆ ಅಂಚ ಎನ್ನೊಂದಿತ್ತೆ ಒಂದು ರಡ್ಡು ಪಾತಿರನ್ನ ಎನ್ನಕ್ಲು ಈಡೇರಿಸಾತಿರುತ್ತೆ ಪನದಿ ದಯಪಂಡ ಮೇ 1 ಬೊಕ್ಕ ಎನ್ನ ಮದಿಮೆ ಮೇ 4 ಅಡೆ ಮುಟ್ಟ ಒಂಜಿ ಪನಿ ಬರ್ಸ ಬೈಜಿ ಮೆಹಂದಿ ದಾನಿ ಓಪನ್ ಗ್ರೌಂಡ್ ಪೂರ ಡಿಸೈಡ್ ಆಂಡ್ ಒಂದು ಫಂಕ್ಷನ್ ಅವನು ಉಂಡವೆ ಅಪ್ಪಗ ಪಾತಿರೊಂದು ಜನಕುಲು ಅಲ್ಪ ಬರ್ಸಗೆ ಅವ್ಳು ಗಾಲಿ ಬರ್ಸಗೆ ಮುಲ್ ಗಾಲಿ ಬರ್ಸಗೆ ಹೊಸ ಸಬ್ಸ್ಕ್ರೈಬರ್ ಅಂಡ ತೂಲೆ ಯಾನ್ ಪ್ರತಿ ಒಂಜಿ ಫಂಕ್ಷನ್ ದಲ್ಲ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಲಿಂಕ್ ಪಾಡುವ ಚೆಕ್ ಮನ್ಪುಲೆ ಆ ಫಂಕ್ಷನ್ ಏತ್ ಪೊರ್ಲಾತನಂದು ನಿಕ್ಲೆಗೆ ಗೊತ್ತಾಪ ನಿಕ್ಲೆ ಈತ್ ಬಂಗ ಬೈದಿನೆತ್ತ ಪಿರವು ಅವು ಏತ್ ಶೋಕ್ ಆತನ ನಿಕ್ಲೆ ಗೊತ್ತಾವ ಆ ವಿಡಿಯೋಸ್ ಮಾತ ತೂನಾಗ ಅತಿಮೆ ಮುಟ್ಟ ಎಂಚ ಎತ್ತನು ಪಂಡ ಏತ್ ಖುಷಿತ ಒಂಜಿ ಮೂಮೆಂಟ್ ಉಂಡ ಇದು ಡಬ್ಬಲ್ ಟೆನ್ಷನ್ ದ ಇತ್ತನು ಮೂಮೆಂಟ್ ಪಂಡ ಅಂಚ ಇತ್ತನ ಪರಿಸ್ಥಿತಿ ಅಂಚ ಫೈನಲಿ ಮೇ 4 ಎನ್ನ ಮದಿಮೆ ಆಂಡ್ ಎನ್ನ ಎಂಕಲ್ನ ಮದಿಮೆ ಆಂಡ್ ಯಾನ ಡಿಬ್ಬನ ಜಪ್ಪುನಗೊಂಡದೆ ಫಸ್ಟ್ ಬರ್ಸ ಬೈದಿನಿ ಅವೆಡ್ದು ಬೊಕ್ಕ ಹಾಲ್ಗ್ ಪೊಗ್ಗ್ಯತೆ 5 ಬೊಕ್ಕ ಬರ್ಸ ದೊರಿದಿನಿ ಪಂಡ ಪಂಡ ಆತ್ ಬರ್ಸನ್ ಸ್ಟಾಕ್ ಮಂದು ದೀಲಕಲ ಆದಿತ್ತು ನನ್ನ ಮ್ಯಾರೇಜ್ ಆಪು ನಡೆ ಎಂಚಿನ ಗೊತ್ತಿಲ್ಲ ಗಾಡಿ ಬರ್ಸ ನಮ್ಮ ಕಾತ್ಮಲ್ಲ ಹಾಲ್ಡ್ ಬರ್ಸ ಬೈದಿನನೆ ಪಂಡ ಕತ್ತಲ ಇತ್ತು ಬರ್ಸ ಬೈದಿನನೆ ಗೊತ್ತಿತ್ತು ಆಂಡ ಪಿದೈಡ್ ತೂಪ ಎಂಕಲ್ ಫುಲ್ ಗಾಳಿ ಬರ್ಸ ಪಂಡ ಆತ ದಿನ 8 ಮಂದಿನ ಬರ್ಸ ಇಜ್ಜಿ ಒರನೆ ಬೈದಿನಿ ಎಂಕಲ್ ಹಾಲ್ಗ್ ಪೊಗ್ಗುನಗೊಂಡತೆ ಬರ್ಸ ಬೈದಿನಿ ಅಂಚ ಇತ್ತು ಯಾನ ಫೋಟೋಸ್ ಪಾಡುವ ಪೊಗ್ಗುನಗ ಒಂಜಿ ಉಂಡು ಪನಿ ಬರ್ತೀನಿ ಹಾಲ್ಗ್ ಪೊಗ್ಗುನ ಮುಟ್ಟ ಹಾಲ್ಗ್ ಪೊಗಿದಾಯಿ ಬೊಕ್ಕ ದರ ಬರ ಫುಲ್ ಬರ್ಸ ಅಂಚ ಫೈನಲಿ ಎಂಕಲ್ ಒಂಜಿ ಮದಿಮೆ ಪೊರ್ಲುಡೆ ಆಂಡ್ ಯಾನ್ ಪಂಡೆತ್ತುಲೆ ನಿಕ್ಲ ಒಂಜಿ ಪಂದಿತ್ತೆ ಯಾನ್ ಮದಿಮೆ ದಾನಿ ಮಸ್ತ್ ಖುಷಿ ಟಿಪ್ಪೊಡು ಯಾನ್ ಮನಸಾರೆ ಖುಷಿ ಟಿಪ್ಪೊಡು ಒಂಜಿ ಚೂರು ಬುಲಿಪೆರ ಬಲ್ಲಿ ಏನದಿತ್ತಂದ್ ಯಾನ್ ಒವ್ವೇ ಒಂಜಿ ಪೊಣ್ಣಾವಡು ಪೊಣ್ಣೊಚ್ಚಿದು ಕೊರ್ನಗ ಬುಲಿಪ್ಪೇರು ಬಟ್ ಎನ್ನ ಕಂಡು ಒಂಜಿ ಚೂರು ನೀರ್ ಫಸ್ಟ್ ಟೈಮ್ ಮಾತ್ ಎಂಕುಲ ಆಕ್ಚುಲಿ ಮನಸ್ಸೆ ಪೋದಿತ್ತ ಮಾತ ಕಜಿನ ಮನಸ್ಸಿನಲ್ಲಿ ಪಡ್ ಬಲಿಪು ನಿತ್ತಾರೆ ಬುಲಿಪೇರು ತೂಕ ವಿಡಿಯೋ ಮಂತ್ಪುದೇನು ಮೇರೆ ನಾರ್ಮಲ್ ಯಾನಂದೆ ಫೋಟೋಗ್ರಾಫರ್ ನಕ್ಲೆ ಇಂಚೆ ಜೋನಂದ್ರೆ ಅಕ್ಕುಲೆ ಪನೊಂದಿಲ್ಲ ಕಜಿನ್ ಅಕ್ಕುಲೆ 6 ಇಂಚಿನ ಬುಲಿಪು ಎಂಕುಲೆ ಬುಲಿಪು ಡಾರ್ ಒಂಚೂರು ಬುಲ್ತಂದಿ ಎಂಕ ಕ್ವಶನ್ ಒಂಜಿ ಮಂಡಡೆ ಇಸ್ತನವೆ ದಾಯನ್ ಬುಲ್ತುದಿಜಿ ಮಮ್ಮಿನ ಅಕ್ಕುಲೆ ಆಂಟಿನ ಪನೊಂದು ಅದೇ ನಿಕ್ಕೊಂಚೂರ್ಲ ಬುಲಿಪರೆ ಬತ್ತಿದೆ ಕೈಡ್ದು ಬೊಕ್ಕ ಗೊತ್ತಂದ ಬಣ ನಂಚ ಬೇಡದಿತ್ತೆ ಅದು ಮೇರೆಗ್ ಆ ಟೈಮ್ ಒಂಥರ ಟೆನ್ಷನ್ ಫ್ರೀ ಆಯ್ಲಕ್ಕಲ್ಲ ಫೀಲ್ ಆಗಿತ್ತು ಯಾನ್ ಐಕೋಸ್ಕರನೇ ಎನ್ನ ಕಣ್ಣ ನೀರ್ ಬೈಚಿಂದು ಪನುಲಿ ಯಾನ್ ಎಂಕ್ ಫೋಟೋಗ್ರಾಫರ್ ನಕಲ್ ಪನ ಚೂರು ಆಕ್ಷನ್ ಅಂಡಲ್ಲ ಮನ್ಪು ಬುಲ್ಪು ನಾನು ಯಾರಿಚ್ಚೆದೆ ಇಂಚ ಚೂರೇ ಚೂರು ಬುಲ್ತುದಿಜಿ ಅಂಚ ಫೈನಲ್ ಆಗ್ ಎಂಕಲ್ನ ಏತ್ ಅಡೆ ಬತ್ತುಂಡಲ್ಲ ಪೊರ್ಲುಡೆ ಮದಿಮೆ ಆತುಡು ಇದಕ್ಕೆ ಮಾತ ಎಂಕಲ್ ನಮ್ಮಿನ ದೈವದೇವರ ಕಾರಣ ಅಂದು ಕುಡೋರೆ ಅನ್ಪನೊಂದಿಲ್ಲ ದಯಪಂಡ ಎಂಕಲ್ನ ಪ್ಲಾನ್ ಈತೇರಿಯ
ಎಂಕಲ ಇಂಚ ಮನ್ಪೊಡು ಈವೆಂಟ್ ಇಂಚಾವಡು ಅಂಚಾವಡು ಪಂದ್ ಪ್ಲಾನ್ ಮಂತಿದಿಪ್ಪ ಅಡ ಸಕ್ಸಸ್ ಮಂತದಿನಿ ಎಂಕಲ ನಮ್ಮಿನ ದೈವ ದೇವರದ ಪಂಡ ಇಡೀ ಊರು ಪುಗರುಲಕಾತು ಫಸ್ಟ್ ಏರ್ ಎಂಕ್ಲೆನ ನೆಗೆಟಿವ್ ಪಾತೆರ್ದಾರ ಎಂಕ್ಲೆಗ್ ಅಕ್ಕಲೆ ಎಂಕಲ್ನ ಫಂಕ್ಷನ್ ಅಂತುದು ಆಂಡ ಫಂಕ್ಷನ್ ಇಂಚಾವೊಡಿಯ ಇಂಚ ಮನ್ಪೊಡಿಯ ಪಂದ್ ಪ್ರತಿ ಒರಿಲ ಪುಗರ್ದೇರು ಅಂಚ ಎಸ್ಪೆಷಲಿ ಮೆರ್ನ ಎಂಟ್ರಿ ದಯಪಂಡ ಎಂಕುಲು ಬಿಲೀವ್ ಮಂತಿಜೆ ನಾವು ಆತೆ ಎನ್ನ ಸೆಲೆಬ್ರೇಟ್ ದಯಪಂಡ ಎಂಕಲ್ನ ಫ್ಯಾಮಿಲಿ ಡೇ ಇಂಚ ಫಸ್ಟ್ ಟೈಮ್ ಮೆರೆನ ಅಂಚ ಜಿಪ್ಸಿಡ್ ಮಾತ ಕನ್ನಡಿ ಫಸ್ಟ್ ಪ್ಲಾನ್ ಇತ್ತಂಡ ಎಂದೇಟ್ ಎಂಚಿನ ರಾಯಲ್ ಎನ್ಫೀಲ್ಡ್ ಬರ್ಪುನು ಮಾತ ಕಸಿನ್ ಅಕ್ಲು ಎದುರು ಬೈಕ್ ಬರ್ಪುನು ಅಂಚ ಇಂಚ ಮಸ್ತ್ ಚರ್ಚೆ ಆದ ಮೆರ್ನ ಒಂದಿ ಬರ್ತುಂಡ ಉಂತೊಂದು ಜಿಪ್ಸಿಡೇ ಬರ್ಪಿನಿ ಇದನ್ನ ಅರ್ಥೊಂದು ಬರ್ತಾ ಹೆಂಗ್ ಗೊತ್ತದಿ ಚಿನ್ನು ಈ ಕಾರ್ ಅರೇಂಜ್ ಮಾಡ್ಕೊ ಅವು ಐಡ್ ಬೊಕ್ಕ ಫೈನಲ್ ಅರ್ಜೆಂಟ್ ಮಂತದ್ದು ಜಿಪ್ಸಿ ಅರೇಂಜ್ ಮಂತದ್ದು ಅವಲಂಚೆ ಜಿಪ್ಸಿ ಬಂದಾಗ ಅವು ಲೇಖನ ಅವು ಒಂಚೂರು ಟೆನ್ಷನ್ ಯಾನ ಕೊಡೊಂದಿತ್ತ ಪನ್ಪೆ ಈ ಒಂದು ಪಾರ್ಟ್ ಸೆಕೆಂಡ್ ಈ ಫಸ್ಟ್ ಪಾರ್ಟ್ ಇಡ್ಲ ಸೆಕೆಂಡ್ ಪಾರ್ಟ್ ಇಡ್ಲ ಎಂಕಲ್ ಎಂಚಿನ ಮಾತ ಬೇನೆ ಅನುಭವಿಸದ ಪನ್ಪಿನೇನ ನಿಕ್ಲ ಎದುರು ಎಂಕಲ್ ಶೇರ್ ಮಂತದ ಈ ಬೇನೆಲ್ಲ ನಡುಟುಲ ಐಟು ಕಾಮಿಡಿ ಪುರ ಕೆಲ ಮಾತಂಡಾವೆ ಅವಂತೂ ಸೂಪರ್ ಅಂದೆ ಪನ್ನಲಿದೆ ಅಪ್ಪ ಎಂಕಾತ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಇದ ಮೊಕ್ಕಲ್ ಫೇಸ್ ಮಾಡಿದ್ರೆ ಅವು ನಿಕ್ಲೆಗ್ ಬೋಡಂಡ ಕೂಡ ಎಂಕ ನಿಕ್ಲಿ ಕಮೆಂಟ್ ಎಂಚೆಂಚೋ ಅವತ್ತರ ಎಂಚೆಂಚ ಮತ್ತೆ ಪೋತ್ರ ಅವು ಟಿಕೆಟ್ ಬಿಟ್ಟು ಕೊರಚು ನನ್ನ ಈ ಹ್ಯಾಪಿ ಎಂಡಿಂಗ್ ದೊಟ್ಟಿಗೆ ಇಂದೆಟ್ಟು ಕೂಡ ಏತ್ ಟೆನ್ಷನ್ ಇಂದೆಟ್ಟು ಕೂಡ ಏತ್ ಕಾಮಿಡಿ ಇಂದು ಅವು ನಿಕ್ಲೆಗ್ ತೆರಿಯೋಡಂಡ ಎಂಕ ಕಮೆಂಟ್ ಮನ್ಪುಲೆ ನೆಕ್ಸ್ಟ್ ದೆತ್ತ ಬಗ್ಗೆ ನೆಕ್ಸ್ಟ್ ವಿಡಿಯೋ ಮನ್ಪುವ ನೆಕ್ಸ್ಟ್ ನಮ್ಮ ಪಾರ್ಟ್ 3 ನಮ್ಮ ಪೂರ ಸ್ಟೋರಿ ಪಂದ್ ಖುಷಿತ ಮೂಮೆಂಟ್ ದಪಡ ಐಟ್ ಮಸ್ತ್ ತೆಲಿಪೆರ್ಲ ಉಂಡು ಮಸ್ತ್ ಕಾಮಿಡಿ ಉಂಡು ಮಸ್ತ್ ಬೇನೆ ಉಂಡು ಪೂರ ಮಿಕ್ಸ್ ಆಯ್ತು ಮಾತ ಸೊ ಅವೇ ನಿಕ್ಲೆ ಎಂಕ್ ಶೇರ್ ಮನ್ಪುವ ಪನೊಂದು ಇಡೀ ಇಂತ ತಲಪಾತರಂಡ ಇಜದ ഞാൻ അഞ്ച് പന്ത് ലാസ്റ്റ് ഡേ എന്നാ കണ്ടനി പാത്തിരി ചേരി പന്ത് ഏർല കമന്റ് മൻ പോജിത പണ്ടാർ ക്യാമറ എതിർ പാത്തിർ മസ്ത് കമ്മി ಇಂಚ ಏತ್ತಲ ಪಾತಿರ್ ಕ್ಯಾಮರಾ ಎದುರು ಪಾತಿರ್ ಮಸ್ತ್ ಬಟಾರ್ ಐಡಿ ವಿಡಿಯೋ ಎದುರು ಕುಲ್ದಿನನೆ ಅನ್ನ ಪುಣ್ಯ ಅಂದೆ ಬನಲಿ ಅಲ್ಲ ಎದುರು ಬೆಲೆಗಳ ಇದಕ್ಕೆ ನನ್ನ ಮದಿನ ಇದೆ ಇಂಚ ಆತೆ ಐ ಜಾಸ್ತಿ ಇದಲ್ಲ ಎಕ್ಸೈಟ್ಮೆಂಟ್ ಇಡ್ ಮತ್ತ ಅಲ್ಲ ಖುಷಿಯ ಆದ ಕಣ್ಣನ ಪಂಡರ ಓಕೆ ಇನ್ನಿತ ಇಡ ಬ್ಲಾಗ್ ಮುಗಿತಂದಿಲ್ಲ ನಿಕ್ಲಿಗೆ ಇನ್ನಿತ ಬ್ಲಾಗ್ ಇಷ್ಟ ಆದಿತ್ತು ಲೈಕ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂಚೆನ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆತಿದ್ದಾರೆ ಸಬ್ಸ್ಕ್ರೈಬ್ ಆಲೆ ಒಕ್ಕ ಈ ವಿಡಿಯೋನ ಆಯ್ನಾತ್ ಮಾತೆರಗಲ ಶೇರ್ ಮಂತದ ನಿಕ್ಕಿಲ್ಲ ಈ ಬಂಗನ ಮಾತ ಫೇಸ್ ಮಂತದಾರ ಪಂದಿಕ್ಲೆ ಕಮೆಂಟ್ ಮನ್ಪಲೆ ನಮ್ಮ ಪಾರ್ಟ್ ಫಸ್ಟ್ ಏತು ಶೋಕುಡು ವ್ಯೂಸ್ ಆತಂಡ ಆತ್ ಏತು ಶೋಕು ನಿಕಲ್ ಕಮೆಂಟ್ ಮಂತದಾರ ಅಂಚೆನಿ ಪಾರ್ಟ್ ಸೆಕೆಂಡ್ಗಳ ವ್ಯೂಸ್ ಎಡ್ಡೆ ಪೋವರ್ಡ್ ಅಂಚೆನೆ ನಿಕಲ್ ಲೈಕ್ ಮನ್ಪಲೆ ಬೊಕ್ಕ ಕಮೆಂಟ್ ಮನ್ಪಲೆ ಪನೊಂದಿಡೆ ಬ್ಲಾಗ್ ಮುಗಿತಂದಿಲ್ಲ ಮಾತೆರಗಲ ಸೊಲ್ಮೇಲು ಬಾಯ್.